ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಮಾತಿರ್ಲ ಇನ್ನಿತ ವಿಡಿಯೋ ಎನ್ನ ಭಾವನ ಇಲ್ಲೊಕ್ಕೆಲ್ದ ದಿನತ್ತ ಭಜನೆದ ಕಾರ್ಯಕ್ರಮತ್ತ ಅಲ್ಪದ ಮಹಿಳಾ ಭಜನಾ ಮಂಡಳಿ ದಾಖಲೆನ ಒಂಜಿ ಭಜನೆದ ಪೊರ್ಲುನು ತೂಕ. ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಉಪ್ಪಡ್. ఆయన రాజ్యుడు గుర్జాతి నాయన సురాడు ఆయన జోకులకి కూడా ఎదవేతరికి రోగలు ಬಂದು పెద్ద కైకంజు కయ్యర్ సురాడు బరగాల ಬಂದು ವಿಮರ್ಶೆವನ್ನು ಜ್ಯೋತಿಷ ವಿಮರ್ಶೆವನ್ನಾಗ ಪೂರ ಪುರಸ್ಕಾರ ಭಾವವಾಗಿ ఆయన ಪೂಜ ಜೋಕುಲಿನ ಪೂಜೆ ಮಾಡ್ತಾರೆ ಪ್ರಸಾದ ಮಂತ್ರಿಗಳಿಗೆ ಯಜ್ಞಾಪುರ ಅಂಚನೆರ ಅಂಗಪದಿ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೇ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ.
Gopala
Jaya